ಮಾರ್ಚಿಡ್ ಮಾತ್ರ 50 ಲಕ್ಷ. ಯಾಪಯ್ಯ ಮಾರ್ಚಿಡ್ ಐವ ಆತೀನಿ? ಪೋಯ್ತರ್ತೀನಿ ನಲ್ಪ ಅಂದ್ ಬಡ್ದು ಬುಕ್ಕುಡು ಬರೋದಿತ್ತೆ. ಅಲ್ಲಿ ಮೇಲೆ ಬೇರೆ ಒಂದು ಇಂದೆ ಮೇ ನಾ ಐವ ಅಂದು ಮಲ್ತುಪ್ಪಿ ಕಲೆಕ್ಷನ್ ಹೆಟ್ಟೆ 50 ಲಕ್ಷಡು 40 ಲಕ್ಷ ಬರೆಪೆ, 10 ಲಕ್ಷ ಉಲಾಯ್ ಪಾಡ್ದೆ ತೋಜೋಡು. ಉಲಾಯ್ ಪಿದಾಯಿ ಉಂಡು. ಕೇರ್ನ ಅಡ್ಡಾಂಡ್ ಕ್ವಶನ್ ಕೇರ್ನ ಅಡ್ಡಾಂಡ್ ಬೆ ಅಂಚನೆ ಮಲ್ಪುನಿ. ಕೆಲವು ಸರ್ತಿ ಉಂಡತೆ ತೆತ್ತಿ ಮತ್ತ ಎಂಕಲ್ ತೂವಂದೆ ಒಪ್ಪುವತೆ. ಐನು ಪೂರ ಎಲ್ಲೆಲ್ಲಿ ಆಮ್ಲೆಟ್ ಅಂಗಡಿ ದಕ್ಲೆ ಕೊನದು ಮಾರ್ನಿ. ರಾತ್ರಿ ರಾತ್ರಿ ಇಡು ರಾತ್ರಿ ಇಡು ಆಮ್ಲೆಟ್ ಅಂಗಡಿಗೆ ಜಾಸ್ತಿ ಅತ್ತೆ ಗಿರಾಕಿ. ಅಡೆ ಪೋದು ಮಾರು ನಿಂಬೆ ಸುಮಾರು ಸರಿ. ನಿನ್ನ ಪೂರ ಮುಲ್ಪ ಪತ್ತಿ ನೆಟ್ಟು ಗೊತ್ತಾಂಡವ. 10 ಲಕ್ಷ ಮಾರ್ಚಿನೇ ಉಲಾಯ್ ಪಾಡ್ದ. ಅಪ್ಪ ವರ್ಷೋಡು ಟೋಟಲ್ ಉಂಬೆ ಏತು ಉಲಾಯ್ ಪಾಡ್ದುಪ್ಪಿ? ಅಮ್ಮೇರು ತೂಂದುಪ್ಪೇರು. ಹಾಂ, ಅಮ್ಮೇರು ಇಂಬೆ ಇತ್ತಿನೆಟ್ಟು ತೂಪು ಜೇರಿ. ಆನ್ ಒರಿಯಗ ಒರ್ತಿ ಕುಲ್ತುಂಡ ಆತು. ಶ್ಯಾ. ಶೇ. ಅತ್ತೆ ಇತ್ತೆ ಇರುವೇರು ಕುಲಿನೆಟ್ಟು ಒಂಜಿ ವಿಷಯ ಬೋರುಂಡತ? ಹಾಂ. ವಿಷಯ ಇರೇ ಕೊಂಚ ತಿಕ್ಕಂಡತೆ. ಒಂಜಿ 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 ತಿಂಗಳು 10 ಲಕ್ಷ. ಇನ್ನು ಒಂಜಿ ವರ್ಷೋಡು ಏತಾವು ಈ? ಯಪ್ಪಾ, ಮಲ್ಲ ಕಲ್ವಿ ಇಂಬಿ. ಭಯಂಕರ ಅರ್ಬು. ಬೋರ್ಮಂಡ ಸಾಧಾರಣದ ಬೋರ್ಮಂಡ ತುಂಬಿ ಅಣ್ಣ ಇಟ್ಟಾಂಡ್. ಹ್ಞೂ, ಒಯ್ಕಲ ಇಲ್ಲಡ ಬಲ್ಲಾವ. ಆಯ ಪಂಡ ಆಯ ಮುಲ್ತ ತೆತ್ತಿ ಅತ್ತು ಕನಪುನಿ ಅಂಚಿದ ಮತ್ತ ತೆತ್ತಿ. ಇದಾಯಿರುದು. ಪಿದಯುರ್ದ ತೆತ್ತಿ ಕನಪುನಿ. ಅವು ಒಂಜಿ ಶೇಪ್ ಇಜ್ಜಿ ತೆತ್ತಿ, ಇಂಚ ಒಂಜಿ ಜಪುಡಾಯಿ ಲೆಕ್ಕ. ಅವು ಬಹುಶಃ ಚೈನಾದ ಅದು ಪೋಡು. ಎಂಚಿನ ಚೈಂದನ ಅತ್ತು ಕರ್ಬದನ ಹೆಂಗೊತ್ತಿಜ್ಜಿ ಅಂತೂ ತೆತ್ತಿ ಒಂಜಿ ಶೇಪ್ ಇಜ್ಜಿ ಅಂದಿನ. ಅವು ರೌಂಡ್ ಇಜ್ಜಾ? ರೌಂಡ್ ಅತ್ತು, ಅವು ಒಂಜಿ ಉದ್ದ ಬಾಲದ ಲೆಕ್ಕ. ಚೌಕ. ಚೌಕ್. ಅಯ್ಯೋ, ಈ ಜನಕ್ಕೆ ಏರ್ ಪಂಡ ಸೈಪುಣ್ಯ. ಅವು ಉಂಟ ಶೇಪ್ ಅತ್ತು, ಉದ್ದ. ನಮ್ಮ ಇತ್ತೆ ಇತೇ ಮಲ್ಲ ತೆತ್ತಿ. ಅಕಲ ಇಂಚ ಉದ್ದ ಡಬಲ್ ತೆತ್ತಿ ಜಾಯಿಂಟ್ ಆಯ್ಲಕ್ಕ. ಉಚ್ಚು ತಿಂದಿದ್ದು ಉಬ್ಬಿ ಲೆಕ್ಕ. ಓಹೋ, okay okay okay. ಉಚ್ಚು ಯಾಪಲ ಉಚ್ಚು ತೆತ್ತಿ ಪರ್ಪುಂಡತೆ. ತೆತ್ತಿ ಪರ್ದು ಜಾಯಿಂಟ್ ಇಂಚ ರನ್ನೆ ಕಕ್ಕೊಂಡು ಅಂಚನೆ ಉಂಡವು ಆ ಟೈಪುದ. ಬೊಕ್ಕ ಎಂಕ್ಲಿನ ಇಂಚಿನ ಅಂದಕೇಂಡ ಎಂಕ್ಲಿನ ತೆತ್ತಿಡಿ ಯಾಪಲ ಮೂಸಲೆ ತೆತ್ತಿಡಿ ಸ್ಮೆಲ್ ಇಚ್ಚಿ. ಇರ್ನ ತೆತ್ತಿ? ಹಾ, ಎನ್ನ ತೆತ್ತಿಂದ ಅತ್ತಿ. ನಿಕ್ಲೇನಾ ನಿಕ್ಲೇನಾ? ಎಂಕಲ್ನ ಬಿಸ್ನೆಸ್ ದ ತೆತ್ತಿಡು ಸ್ಮೆಲ್ ಏಜ್. ಯಾಪ ತೊಂಡಲ ಇರೆಗ್ ಐಟ್ ಎಂಕಲ್ನ ತೆತ್ತಿ ಕೊನೆ ಯಾರನ್ನ ಇರೆಗ್ ತರೆಕ್ ಮಸಾಜ್ ಮಲ್ಪೊಲಿ. ಓ, ಮೇರ್ನಾ? ಹಾ, ಆತೆ ಅಣ್ಣೆ ಮಲ್ಪವೆ ಯಾಪಲ. ಹೈ ಮಲ್ಪವೆ. ಓ, ಅಂಚ. ಅಡಕೆಲ್ಲ ಅಶ್ವತ್ಥನ. ಓ, ಅಂಚನ ಪುರ ಕುಜಲ್ ಪೋಯಿ ನೀರ್ನ. ಅಶ್ವತ್ಥನ ಆಡ ತಾರೇಕಾಯಿ ಯಾಪಲ ಮಸಾಜ್ ಮಲ್ಪ ತೆತ್ತಿಡು. ಬೊಕ್ಕೊಂಜಿ ಎಂಕಲ್ನ ತೆತ್ತಿ ಒಂಜೇ ಲೆಕ್ಕ, ಒಂಜೇ ಶೇಪ್. ಬೇತಕ್ಲೆ ಲೆಕ್ಕ ಮಾತಾಡ್ಜಿ. ಒಂಜೇ ಟೈಪ್ ಉಪ್ಪುಂಡು. ಐಕ್ ಬಡ್ದು ಇತ್ತೆ ಓಡಿಮುಟ್ಟ ಪಂದ ಬಿಸ್ನೆಸ್ ಬಂಡ. ಇತ್ತೆ ತೆತ್ತಿ ಮೆಹಂದಿ ಟೈಮ್ ಉಂಡತ್ತೆ ಮತ್ತ. ಅಂದ್. ಮೆಹಂದಿ ಮಾತಾಪುಣತ್ತೆ. ಐಕೆ ತೆತ್ತಿ ಹಾಕಿರಿ ಉಂಡು ಮಾತ್ರ ಹೆಂಗಿದ. ನೆಕ್ಕೆ ತೆತ್ತಿ ಅವನು ನಮ್ಮಲ್ಲಿ ಪಡ್ತೇ ಪೋಡು. ನಮ್ಮ ಒಂಜಿ ವೆಜ್ ಟೈಪ್ the ತೆತ್ತಿ ಅವು ಮತ್ತ. ಮುಂದೊಂಜಿ ಕೇನ್ ಎಂಚಿ ಎಂಕ ಅರ್ಥ ಆಪುಜಿ ಅನ್ನ. ಹೆಚ್ಚಿ ತೆತ್ತಿ ವೆಜ್, ನಿಜವಾದ ವೆಜ್ಜಿಗೆ ಅವು. ಎಂಕಲ್ ನಕಲ್ ಕೆಲವರು ಪಂಡಿ non veg, non veg, non veg ಅತ್ತೆ. ನಿಜವಾದ ತೆತ್ತಿ ವೆಜ್. ಬಂಡ ಒಂದು ಎಂಕ್ಲ ಬಿಸ್ನೆಸ್ ಆವಡತ್ತೆ. ಬಿಸ್ನೆಸ್ ಪ್ರಮೋಟ್ ಮಲ್ಪುನ. ಎಂಕ್ಲ ಬಿಸ್ನೆಸ್ ಆವಡು ನಾನು ಎಂಕ್ಲ ಅಂಚನೆ ಪನೋಡ. ಹೆಂಗೆ ಮಣ್ಣು ಎಂಕ್ಲ ನಾನ್ ವೆಜ್ ದಾಖಲು ಬತ್ತೇರ್ನ ಪನ್ಪ ಇಂದು ನಾನ್ ವೆಜ್ ಇಂದು, ವೆಜ್ ದಾಖಲು ಬತ್ತೇರ್ನ ಇಂದು ವೆಜ್ ಇಂದು ಪನ್ಪ. ಮೂಜಿ ಇಲ್ಲಡೆ ಮೂಜಿ ಮೂಜಿ ಕಿಲೋ ಅರಿಲ, ಬೊಕ್ಕ ರಡ್ ರಡ್ ತಾರಾಯಿ, ಬೊಕ್ಕ 1.5 ಕಿಲೋ ತಾತ್ ಮುಂಚಿ. ಎಬ್ಬೆ, ಅವು ಏರ್ ಏರ್ ಇಲ್ಲದಕ್ಕೂ ಒಂಜಿ ಸಾಮಾನ್ಯ ಜನಕುಲ್ಲ ಮಲ್ಪುವೆರ್ ಈತ್ ಮಲ್ಲ ಕಂ ಇರ್ ಕಂಪ್ಲೀಟ್ ಪಂಡ್ರೆ ಬುಡ್ಲಿ. ಮೂಜಿ ಇಲ್ಲಡೆ ಅವು ಕೊಡ್ತಾತೆ. ಬೊಕ್ಕ ವರ್ಷ ವರ್ಷ ಎಂಕಲು ವನ ಮಹೋತ್ಸವ ಮಲ್ತಿಲಕ್ಕ ಏರ್ಲ ಮಲ್ತಪ್ಪ ಏರ್. ಅವು ಒಂಜಿ ಗುರಿ ಉಂಡು. ಅವು ಆನಿ ಅಪ್ಪನ ಪೊಪ್ಪ ಅಪ್ಪನಾಗ ಮಲ್ಪಾದಿನಿಗೆ ಅವು ಗುರಿ ಐಟ್ ಮಾತ ದೈ ನಡಪವನಿ. ಈ ವರ್ಷ ದೈ ನಡ್ನ ಬರ್ಪೆ ವರ್ಷ ಸೈಪುಣತೆ ಪಿರ ಬರ್ಪೆ ವರ್ಷ ಬೇತಕ್ಲೆಲ್ಲ ಲೆಪ್ಪುನಿ ಪಿರ ದೈ ನಡಪವನಿ. ಒಂದೊಂಜಿ C S R activity ಅನಿಕಲ್ ನಾನು. ಐಟ್ ಅಯ್ಯೋ, ಈತನ ಕಂಪ್ಲೀಟ್ ಮಲ್ಪೆರೆ ಬುಡ್ಪುಜಿಯ ಸಾವು ಪನ್ಪುನಕ್ಕೆ. ಎಂಚಿ ಸಾವ್ದ ಸಮಾಜ ಸೇವೆ ಯಾವು? ನೇ ಸಮಾಜ ಸೇವೆ ಉಂಡು. ಬೊಕ್ಕ ಒಂದು ಮತ್ತೆ ಸಮಾಜ ಸೇವೆ ಫೈಡ್ದು. ಬಕ್ಕ ಎಂಕಲ ಸ್ಟಾಪ್ನಕ್ಲು ಮಾತೆರ್ಲು ಇರುತ್ತೆ. ಅಕ್ಲಿನ ಮಾತೆರೆಲ್ಲಿ ತೊಂಪೋದು. ಎಂಕಲ್ ಮೇಯ್ನ್ ರೋಡ್ ಒಲ್ಪ ಉಂಡು. ಅಲ್ಪ ಪೂರ ಕಜಾವ್ ಪೆಜ್ಜಾವನಿ. ಕಜಾವ್ ಪೆಜ್ಜ ದಾನಕ ಫೋಟೋ ಬರ್ಪುಂಡತೆ. ಎಂಕಲ ಪುದರ್ ರ್ಯಾಂಬೋ ಡಿಸ್ಟ್ರಿಬ್ಯೂಟರ್ ನಕ್ಲ, ಎಗ್ ಡಿಸ್ಟ್ರಿಬ್ಯೂಟರ್ ನಕ್ಲ ಪುದರ್ ಬರ್ಪುಂಡು. ಎಂಕ್ಲೆ ಪುದರ್ ಬತ್ತ ನಾನು ಪಬ್ಲಿಸಿಟಿ ಕೊಡೋದು ಮಾತ್ರ. ಬೊಕ್ಕ ಎಂಕಲ್ ಮಲ್ತೀನಿ ಈತ ಮಾತ್ರ ತಪ್ಪ. ಹಾಸ್ಪಿಟಲ್ಗೆ ಪೋದು ಎಂಕುಲು ಮಾತ ಏತ್ ಪೇಷಂಟ್ ನಕ್ಲು ಮಾತ ಉಳ್ಳೇರು. ಅಕ್ಲಿಗೆ ಮಾತ್ರೆಗಳ ಒಂಜೊಂಜಿ ಆ್ಯಪಲ್. ಆ್ಯಪಲ್ ಏರು ಕೊರುವೇರು? ಅವಳ ಮುಲ್ತ ಆ್ಯಪಲ್ ಅತ್ತೆ. ಎನ್ನ ಪಪ್ಪ ಕಾಶ್ಮೀರ ಹೊಡ್ದೆ ತರ್ಪವನಿ ಅವು ಆ್ಯಪಲ್. ಬೊಕ್ಕ ಹೊರ ಆ್ಯಪಲ್ ಒಂತ ಮುಗಿಂಡ ದಯಪಂಡ ಒಂದು ಸಾರದನೆ ತರ್ಪವನಿ. ಉಂತಲೆ ಉಂತಲೆ ಉಂತಲೆ. ಬೊಕ್ಕ ಒಂಜೊಂಜಿ ಪರಂದು. ಕಾಶ್ಮೀರ ಹೊಡ್ದು ತರ್ಪಾವಡ ತನ್ನ ಆಫ್ರಿಕಾಡ್ ತರ್ಪಾವಡ. ಈತ್ ಮಲ್ಲ ನಿಕ್ಲೆನ ಕಂಪನಿ, ತಿಂಗೊಲುಕು 50 ಲಕ್ಷ ಲಾಭ ಬರ್ಪುಂಡು. ಹಾ, ಒಂಜಿ ನಾಚಿಗಾಪು ಜನಕಲೆ ಪಂಡ್ರೆ ಒಂಜೊಂಜಿ ಇಲ್ಲ ಮೂಜಿ ಇಲ್ಲಕ ಮೂಜಿ ಮೂಜಿ ಕಿಲೋ ಅರಿಗೆ. ಆ್ಯಪಲ್ಗೆ. ಒಂಜೊಂಜಿ ಪೇಷಂಟ್ಗೆ ಒಂಜೊಂಜಿ ಆ್ಯಪಲ್ಗೆ, ವನ ಮಹೋತ್ಸವಗೆ ಖಜಾವ್ ಪೆಜ್ಜೂನ್ಗೆ ಫೋಟೋ ಗೆಪ್ಪರೆ. ಎಬ್ಬೆ, ಇಂಚಿನೇ ಒಂದು. ಹಾ, what is this? This is disgusting. This is big business. No, no, no. This is egg business.